Hello YouTube family, welcome back to my YouTube channel Aroma and More featuring Soumya. Ini nama restaurant style da simple adu but tasty aina white sauce pasta incha malpun pandu tooth welcome. So first nikku red cup tat neer pechagde idu pasta na boil maltunga ai konte ಕಾಲು ಚಮಚದಾತು ಉಪ್ಪು ಪಾಡೋಡು. ಸೊ ಇಂಕಲ್ ಮುಲ್ಪ ರೆಡ್ ಕಪ್ದಾತು ಪಂಡ 200 ಗ್ರಾಮ್ ಫುಲ್ ಪ್ಯಾಕೆಟ್ ಮ್ಯಾಕ್ರೋನಿ ಪಾಸ್ತಾ ತಿತ್ತಂದ ಒಂದು ವೀಟ್ ಪೊಕ್ಕ ರವಾ ಮಿಕ್ಸ್ಡ್. ಸೊ ಹೆಲ್ತ್ಗ್ಲ ನೋ ಪ್ರಾಬ್ಲಮ್ ನಿಗಲು ಒನ್ಸ್ ಇನ್ ವೈಲ್ ಟ್ರೈ ಮಲ್ಪೊಲಿ. ಏತ್ ಬೇಯೋಡು ಬಂದು ತೋಜವೆ ಇತ್ತೆ ಒಂಜಿ 4 to 5 minutes ಆಯ್ಬೊಕ್ಕ ಒಂಜಿ ಸ್ಪೂನ್ ಇಂಚ ಕಟ್ ಮಲ್ತಂಡ ಅವು ಕರೆಕ್ಟ್ ನೀಟ್ ಅದು ಕಟ್ ಆಗೋಡು. ಸೊ ನಿಗಲ್ನ ಪಾಸ್ತಾ ರೆಡಿ ಆತನ್ ಪಂದು ಪಂಡ ಬಾಯ್ಲ್ ಆತು ರೆಡಿ ಉಂಟು ಉನ್ನೇನು ನಿಗಲು ಇಂಚ ಸ್ಟ್ರೈನರ್ ಗೆತ್ತದು ಬೊಕೊಂಜಿ ಜನ ಸ್ಟ್ರೈನರ್ಗೆ ಟ್ರಾನ್ಸ್ಫರ್ ಮಾಡ್ತಿಲ್ಲ. ಲೈಟ್ ಅದು ಕೋಲ್ಡ್ ವಾಟರ್ ಈಜು ನಾರ್ಮಲ್ ರೂಮ್ ಟೆಂಪ್ರೇಚರ್ ವಾಟರ್ಡು ಹೊರ ಅವೇನು ವಾಶ್ ಮಾಡ್ತು ನೋಡು. ಈಜಿರ ಸ್ಟಿಕ್ಕಿ ಬರ್ಕೊಂಡು ನಿಗಲಿಕ್ಕೆ ಕ್ಲೀನ್ ಆದು ಬರ್ಪುಜಿ ಪಾಸ್ತಾ ತಿನ್ರಿಗೆ. ಸೊ ಇಂಚ ನೀರು ಪಾಡ್ದು ಸೈಡಿಗೆ ದೀವನ್ಲೆ ಇಂಗ್ರೀಡಿಯೆಂಟ್ಸ್ ಪೂರ ಯಾನು ನೋಟ್ ಮಲ್ತು ಪಾಡ್ದೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಲ್ಲ ಪಾಡೊಂದಿಲ್ಲ. ಬೋಡಾಯಿನಾಗಲ್ ಸ್ಕ್ರೀನ್ ಶಾಟ್ ದೇತೊನ್ಲೆ ಇಜರ ಡಿಸ್ಕ್ರಿಪ್ಷನ್ ತೂಲೆ. ಸೊ ನೆಕ್ ಬೋಡಾ ದಿಂಕಲು ತರಕಾರಿ ನಿಗಲು ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಇಜ್ಜಿರ ಓಣ ಒಂಜಿ ಓಕೆ ಆನಿಯನ್ ಆಲಿವ್ ಆಯಿಲ್ ಆರಿಗಾನೋ ಬಟರ್ ಪೆಪ್ಪರ್ ಪೌಡರ್ ರೆಡ್ ಚಿಲ್ಲಿ ಫ್ಲೇಕ್ಸ್ ಬೋಡು. ಸೊ ನೆಕ್ಕಿನ ಎಂಚ ಮಲ್ಪೊಂದು ಬಂದು ತೂದು ಬರ್ಕ ಒಂಜಿ ಪ್ಯಾನ್ಗೆ 4 to 5 ಸ್ಪೂನು ಆಲಿವ್ ಆಯಿಲ್ ತೆತ್ತು ನೋಡು. ಒಂದು ಆ್ಯಕ್ಚುಲಿ ಆಲಿವ್ ಆಯಿಲೇ ತೆತ್ತು ನೋಡಿ ಇಜ್ಜಿರ ಒಂತೆ ಬೇತೆ ಆಯಿಲ್ದ ಸ್ಮೆಲ್ ಬರ್ಕೊಂಡು ಒಂಜಿ ಮೀಡಿಯಮ್ ಆನಿಯನ್ನು ಇಜರ ನಿಗಲು ಬಟರ್ಲ ಯೂಸ್ ಮಲ್ಪೊಲಿ ಬಟ್ ಆಲಿವ್ ಆಯಿಲ್ ಇತ್ತನೇ ಇಡ್ಡೆ ಮಸ್ತ್ ಫ್ರೈ ಮಲ್ಪೊಡೊಂದು ಇಜ್ಜಿ ಆನಿಯನ್ ಪಾಡ್ದು ಒಂಜಿ 30 ಸೆಕೆಂಡ್ ಆಯ್ಬೊಕ್ಕ ಕ್ಯಾರೆಟ್ಲ ಕ್ಯಾಪ್ಸಿಕಮ್ಲ ಪಾಡ್ದು ಲೈಟೆಡ್ ಫ್ರೈ ಮಲ್ತೊನ್ಲೆ 30 ಸೆಕೆಂಡ್ ಕೂಡ. ನೆಕ್ ರೆಡ್ ಚಿಲ್ಲಿ ಫ್ಲೇಕ್ಸ್ ಬೊಕ್ಕ ಪೆಪ್ಪರ್ ಪೌಡರ್ ಒಂದೆಂಟೊಂತೆ ದೀವೊನ್ಲೆ ನೆಕ್ಸ್ಟ್ ಬೋರ್ಡ್ ಹಾಕೊಂಡು ಸಾಸ್ಗೆ ಅರ್ಧ ಸ್ಪೂನ್ ಪಾಡ್ದೆ ಅನ್ ಮುಲ್ಪ. ಸೊ ಒಂದೇನು ಆ್ಯಡ್ ಮಲ್ತಿ ಬೊಕ್ಕ ನಿಗಲಿಗೆ ರೆಡ್ ಚಿಲ್ಲಿ ಫ್ಲೇಕ್ಸ್ ಪೂರ ಆ್ಯಡ್ ಮಲ್ತಿ ಬೊಕ್ಕ ಒರಿಗ್ಯಾನೋ ಪಾಡೋದಿಲ್ಲ ಅವು ಮಿಕ್ಸ್ಡ್ ಹರ್ಬ್ 1/4 ಸ್ಪೂನ್ ದಾತು ಉಪ್ಪು ತೂದು ಪಾಡೋಡು ಮಸ್ತ್ ಉಪ್ಪು ಐರಕ್ಕೆ ಬಲ್ಲಿ ಒಂದು. ಸೊ ಇತ್ತೆ 1/4 ಸ್ಪೂನ್ ಪಾಡ್ಲೆ ನೆಕ್ಸ್ಟ್ ಇಂಕ್ಲು ಸಾಸ್ಗ್ಲ ಉಪ್ಪು ಪಾಡೋದಿಲ್ಲ ಇತ್ತೆ ಆಂಡೊಂದು ನೆಕ್ ನಿಗಲು ಸೈಡಿಗೆ ವಾಶ್ ಮಂತದ್ದು ಡ್ರೈನ್ ಐರಕ್ಕೆ ದೀತಿನ ಪಾಸ್ತಾನ ಆ್ಯಡ್ ಮಲ್ಪ್ಲೆ ಒಂದೇನು ಲೈಟಡ್ ಮಿಕ್ಸ್ ಮಲ್ದಿಲ್ಲ ಒಂದಾಲ ಫ್ರೈ ಆವೋಡು ಬೇಯೋಡು ಅಂಚಪುರ ದಾಲೇಜೊಂದು ಆಲ್ರೆಡಿ ಆತಡು ಬೋಡಂಡು ನಿಗಲು ಎಂಕಲ್ ಮಸ್ತ್ ಲೋ ಫ್ಲೇಮ್ ಮಾಡ್ತಿದ್ದು ಸೈಡ್ ಪಾಸ್ತಾ ರೆಡಿ ಮಲ್ತೊಂದಿಲ್ಲ. ಇಜಿರ ನಿಗಲು ಒಂಜಿ 3 ನಿಮಿಷದ ಇಂಚ ತಿರ್ಗದು ಆಫ್ಲ ಮಲ್ತಿದ್ದೀವಿ ಒಲಿ ಗ್ಯಾಸಿನ ಇಜಿರ ಸೈಡಿಗೆ ದೀದು ವೈಟ್ ಸಾಸ್ ಪಾಸ್ತಾನು ರೆಡಿ ಮಲ್ತೊಂಗ. ಸೊ ತೂವಲಿ ನಿಗಲು ಲೋ ಫ್ಲೇಮ್ ಉಂಡು ಎಂಕಲ್ ಮುಲ್ಪ ಸ್ಟೀಲ್ದ ಬಾಜನೆ ತಿತ್ತಲ್ಲ. ಸೊ ಅವು ಮಿಸ್ಟೇಕ್ ಮಲ್ಪಡಿದೆ ಪಂಡ ಬಟರ್ ಬೇಗ ಕರಂಚುಂಡು ಅಂಚ ಇರಕ್ಬೋದು ಬಟ್ ಆಂಡಲದಾಲ ಟೇಸ್ಟ್ ಡಿಫ್ರೆನ್ಸ್ ಬೈದುಜಿ. ಸೊ ನೆಕ್ ನಿಗಲು ಈನ ಮಲ್ಪೊಡು ಪಂಡ ಫಸ್ಟ್ಗೆ ಬಟರ್ ಆ್ಯಡ್ ಮಲ್ತದ ಐಕ್ 10-15 ಬೆಳ್ಳುಳ್ಳಿ ಕಟ್ ಮಲ್ತಿದ್ದು ಆ್ಯಡ್ ಮಲ್ತು ನೋಡು. ಇಂಚ ಅವು ಕರೆಕ್ಟಾದ ಮಿಕ್ಸ್ ಆಗೋಡು ಬಟ್ ಫ್ಲೇಮ್ ಮಸ್ತ್ ಲೋ ದೀವನ್ಲೆ. ಒಂಜಿ 1/4 ಕಪ್ಪುದಾತು ಮೈದಾ ಹಿಟ್ಟು ಪಂಡ 4-5 ಸ್ಪೂನ್ ದಾತು ಮೈದಾ ಹಿಟ್ಟು ಪಾಡ್ದು ಈ ಬಟರ್ ಬೊಕ್ಕ ಬೆಳ್ಳುಳ್ಳಿ ದಾದಾಗಿತ್ತಂದಿರದ ಐತ ಮಿಕ್ಸ್ಚರ್ಡ್ ಒಂಜಿ 2 ನಿಮಿಷದಾತು ಫ್ರೈ ಮಲ್ಪ್ಲೆ. ನೆಕ್ 2 ಕಪ್ಪು ಪಂಡ 200 ml ಮಿಲ್ಕ್ ಪಾಡೋಡು ಪೇರ್ ಪಾಡೋಡು ಗಂಟಿಪ್ಪನ್ಲಕ್ಕ ಕಲತೊಂಡು ಅವು ಇಂಪಾರ್ಟೆಂಟ್. ಸೊ ಅಂಚ ಇರ್ಬೋದು ಒಂದೊಂದೇ ಪಾಡ್ದು ಕಲತೊಂದು ಬಲ್ಲೆ ಗಂಟಿಪ್ಪೆರಿಗೆ ಬಲ್ಲಿ ನಿಗಲಿಗೆ ಮುಲ್ಪ ತೋಜುನು ಇಂಕ್ಲಿತೆ ಕರೆಕ್ಟ್ ಅವೇನು ಕಲತದು ಅವು ಗಂಟಿತ್ತೆ ಪೋತುಂಡು. ಸೊ ಅಡೆ ಮುಟ್ಟಲ ನಿಗಲು ಕಲಪೋಡು ಉಂದಾಯಿ ಬೊಕ್ಕ ನೆಕ್ಕೆ ರೆಡ್ ಚಿಲ್ಲಿ ಬೊಕ್ಕ ದಾದ ಪೆಪ್ಪರ್ ಸೈಡಿಗೆ ದಿ ಒಂದರ್ಥ 1/4 ಸ್ಪೂನ್ ದಾತು ಅವೇನು ಆ್ಯಡ್ ಮಲ್ಪೊಲ್ಲೆ. ರೆಡ್ ಚಿಲ್ಲಿ ಫ್ಲೇಕ್ ಇಜ್ಜಿಲ್ಲ ನಿಗಲು ಇಲ್ಲ ರೆಡ್ ಚಿಲ್ಲಿ ಇತ್ತು ನಾವೇನು ಕಟ್ ಮಲ್ಪೆ ನೆಟ್ ಸೀಸರ್ಡ್. ನೆಕ್ಸ್ಟ್ ಇತ್ತೈಕ್ ಒರಿಗಾನೋ ಪಾಡ್ಲೆ 1/4 ಸ್ಪೂನ್ ದಾತು ಅವೇ ಮಿಕ್ಸ್ಡ್ ಹರ್ಬ್ ಎಕ್ಕಡ ದಾದ ಪಾದಿತ್ತಲ್ಲ ಅವೇನು ಪೂರವೆಲ್ಲ ನೆಕ್ಲ ಪಾಡೋಡು ಪಾಸ್ತಾಗ್ಲ ಪಾಡೋಡು ಸಾಸ್ಗ್ಲ ಪಾಡೋಡು. ಸೊ ಪಾಡ್ದು ಮಿಕ್ಸ್ ಮಲ್ಪ್ಲೆ ನಿಗಲೊಂದು ಮೈದಾ ಪಾಡ್ದಾರದ ಒಂದು ಇಂಚ ಕಲತೊಂದು ಬತ್ತದ ಒಂಜಿ 3-4 ಮಿನಿಟ್ಸ್ ನಿಗಲಿಗೆ ಕನ್ಸಿಸ್ಟೆನ್ಸಿ ತಿಕ್ಕಾಪು ಅದಕ್ಕೆ ಇತ್ತು ನಿಗಲು ಅವೆಡ್ ದುಂಬು ತಿಕ್ಕಾವಡ್ ದುಂಬೆ ನಿಗಲು ಚೀಸನ್ನು ಆ್ಯಡ್ ಮಾಡ್ಬಿಡು. ಬ್ಲಾಕ್ ಚೀಸ್ಲ ತೆತ್ತೊನೊಲಿ ಸ್ಲೈಸ್ಗೆ ಎತ್ತೊನೊಲಿ ನಿಗಲಿಗೆ ಓವು ಇಷ್ಟ ಉಂಡು ನಿಗಲ್ಡ ಓವು ಅವೈಲೇಬಲ್ ಉಂಡತ ಅವೆನ್ ತೆತ್ತೊಂಡೆ ಎಂಕಲ್ ಮುಲ್ಪ ರಡ್ಡು ಸ್ಲೈಸ್ ತೆತ್ತೊಂದ ನಿಗಲಿಗೆ ಜಾಸ್ತಿ ಓಡಿತ್ತಿನ ನಿಗಲು ಜಾಸ್ತಿಲ ಪಾಡೋಲಿ ಒಕ್ಕ ಕೂಡ ಒಂಜಿ 1/4 ಸ್ಪೂನ್ ಆತು ಉಪ್ಪು ಪಾಡಲೆ ಉಪ್ಪು ಮಸ್ತ್ ಪಾಡ್ರಿಗೆ ಪೋಡೆ ಪಾಸ್ತಾಗ ಉಪ್ಪು ಜಾಸ್ತಿ ಇದೆ ತೊಂಬುಜಿ.
ಸೊ ಒಂದು ಕನ್ಸಿಸ್ಟೆನ್ಸಿ ತೂವೊನ್ಲೆ ನಿಗಲೆಗ್ ಬೋಡ ಇಲ್ಲ ಬೋರ್ಡಂಡ ಸೈಡ್ಗೆ ಒಂಜಿ ಅರ್ಧ ಗ್ಲಾಸ್ ತತ್ತು ಪೇರ್ ಸೈಡಿಗೆ ದೀವೊನ್ಲೆ ಪಂಡ ಕೆಲವು ಸಲ ಗಟ್ಟಿ ಆಪಿನ ಚಾನ್ಸಸ್ ಇಪ್ಪುಂಡು ಬೆಚ್ಚ ಮಲ್ತು ದೀವೊನ್ಲೆ ಇತ್ತೆ ಒಂಜಿ ಸ್ಪೂನ್ ದಾತು ಸಕ್ಕರೆ ಪಾಡ್ಲೆ ಒಂದು ನಿಗಲಿಗೆ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಸೊ ಸಕ್ಕರೆ ಪಾಡ್ದು ನಿಗಲಿಗೆ ಕನ್ಸಿಸ್ಟೆನ್ಸಿ ಗೊತ್ತಾಪುಂಡು, ಬಾಸ್ತದ ತಿಕ್ನೆಸ್ ಗೊತ್ತಾಪುಂಡು ಅಂತ ಒಂಜಿ 2-3 ನಿಮಿಷದಾತು ಬೇಯ್ಪಾಂಡ ಇತ್ತೆ ಕರೆಕ್ಟ್ ಆದ ಸಾಸ್ ರೆಡಿ ಆದಿಪ್ಪುಂಡು. ಈ ಟೈಮ್ ಉಣ್ಣಿಗಲು ಸಾಸಿನ ಬೊಕ್ಕ ಪಾಸ್ತಾನ ಮಿಕ್ಸ್ ಮಲ್ಪೊಡು. ತುಲೆ ಸಾಸ್ಲ ರೆಡಿ ಆತನು ಪಾಸ್ತಾಲ ರೆಡಿ ಉಂಡು ಒಂದು ಮಸ್ತ್ ಕ್ವಿಕ್ ಅದು ಬೇಗ ಆಪುಂಡು. ಮಿಕ್ಸ್ ಮಲ್ತದ್ದು ಇಲ್ಲಾಡು ಕಿಂಜಗಲಿಗ್ಲು ಮಲ್ಲಗಳಿಗೆ ಮಾತಗಳಿಗೆ ಲೇಟ್ ಆಪುಂಡು. ಒಂಜಿ ಸಜೆಷನ್ ಪಂಡ ನಿಗಲು ಒಂದನ್ನು ದೀವೇರಿಗೆ ಪೋಡೆ ರೆಡಿ ಆದ ವಿದಿನ್ 5 minutes ತುಲೆ ತಿನ್ನಿ ಬೇಗ ಚಪ್ಪಾಣ ಒಂದೈತೆ ಟೇಸ್ಟ್ಲೆ ಎಡ್ಡೆ ಬರ್ಪುಜಿ ಪೊಕ್ಕನಿಗಲಿಗೆ ತಿನ್ರೆಗ್ಲೆ ಇಷ್ಟ ಆಪುಜಿ. ಸೊ 15 ನಿಮಿಷ ಆಪುಂಡು ಪೂರ ರೆಡಿ ತಿನ್ರೆಗ್ ರೆಡಿ ಉಳ್ಳೇರು ಬಂದಾಗ ಬೇಗ ಮಲ್ತದ್ದು ತಿನ್ನೊಲಿ. ಆಲ್ರೆಡಿ ಪನ್ಲಕ್ಕ ಒಂದು ಹೆಲ್ತ್ಗ್ಲದಲ್ಲ ಮಸ್ತ್ ಪ್ರಾಬ್ಲಮ್ ಆಪುಜಿ ವೀಟ್ ಬೊಕ್ಕ ರವತ ಪಾಸ್ತಾ ಇರಕ್ಬೋದು. ಪ್ಲೀಸ್ ನಿಗಲಿಲ್ಲ ಟ್ರೈ ಮಲ್ತದ ಇಂಕ್ ಎಂಚಾತನ ಪಲ್ಲೆ ಬೇತೆ ರೆಸಿಪೀಸ್ ಬೋಡನ್ನ ಕಮೆಂಟ್ ಸೆಕ್ಷನ್ಡ್ ತೆರಿಪಲ್ ಒಂದು ಮಸ್ಟ್ ಟ್ರೈ ರೆಸಿಪಿ. ಸೊ ಪ್ಲೀಸ್ ವರ ಟ್ರೈ ಮಲ್ತದ್ದು ಪಲ್ಲೆ. ಪ್ಲೀಸ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್. ಬಾಯ್ ಬಾಯ್.